ಸೊಲ್ಮೆಲ್ ಮಾಂತೆರಗ್ಲ ಕಿಣಿಯನು ಭಕ್ತರನಕ್ಲೆನ ಕಷ್ಟನು ಪುರ ದೂರ ಮಲ್ಪಿನ ನಂದಾವರದ ಬಳಮುರಿ ವಿನಾಯಕನ ಸಾನ್ನಿಧ್ಯದ ಕತೆ ಬೊಕ್ಕ ಶಂಕರನಾರಾಯಣ ದೇವರನ ಕಥೆಯನ್ನು ಈ ವಿಡಿಯೋಡು ಕಾಣೊಂದುಲ್ಲೆ. ನಂದಾವರ ಪುರಾತನ ಐತಿಹಾಸಿಕ ಪುಣ್ಯಕ್ಷೇತ್ರ. ನಂದಾವರ ಪನ್ಪಿನ ಪುದರ್ ನಂದ ಬೊಕ ಪುರ ಪನ್ಪಿನ ರಡ್ಡು ಪದತ ಸಂಯೋಜನೆದು ಆತಿನಿಗೆ. ಈ ಪ್ರದೇಶಡು ನಂದ ಪನ್ಪಿನ ಒಂಜಿ ರಾಜ್ಯ ಇತ್ತೆರಿಗೆ. ನಂದರಾಜೆ ನೇತ್ರಾವತಿ ಸುದೆತ್ತ ಬರಿಟ್ ರಾಜನ ರಾಜ್ಯನೆ ಸ್ಥಾಪನೆ ಮಲ್ತದು ಕೋಟೆ ಬೊಕ ಅರಮನೆ ನಿರ್ಮಾಣ ಮಲ್ತೆರಿಗೆ. ಈ ಸ್ಥಳನ್ ನಂದಪುರ ಪಂದ್ ಲೆತೊಂದು ಇತ್ತೆರ್. ಕ್ರಮೇಣ ನಂದಾವರ ಆಂಡ್ ಪನ್ಪಿನ ಪಾತೆರ ಉಂಡು. ಸ್ವಚ್ಛವಾಯಿನ ಪೂರ್ವದ್ ಪಶ್ಚಿಮ ದಿಕ್ಕುಗು ಜತೊಂದು ಬರ್ಪಿನ ನೇತ್ರಾವತಿ ಸುದೆತ್ತ ಬರಿಟ್ ಉಪ್ಪಿನ ನಂದಾವರ ದೇವಸ್ಥಾನಡು ಸುಮಾರು 10ನೇ ಶತಮಾನದ ದುಂಬು ನಿರ್ಮಾಣ ಆತಿನ ವಿನಾಯಕ ಶಂಕರನಾರಾಯಣ ದುರ್ಗಾಂಬ ದೇವಸ್ಥಾನ ಉಂಡು. ಈ ಕ್ಷೇತ್ರಡು ಉಪ್ಪಿನ ಬಳಮುರಿ ವಿನಾಯಕನ ವಿಗ್ರಹನು ಶೃಂಗಮುನಿ ಪ್ರತಿಷ್ಠಾಪನೆ ಮಲ್ತೆರ್ ಪನ್ಪಿನ ಪ್ರತೀತಿಯುಂಡು. ಈ ದೇವಸ್ಥಾನಡು ಉಪ್ಪಿನ ವಿನಾಯಕಗು ಚತುರ್ಭುಜ ಇತ್ತದು ಕರಂಡಕದ ಕಿರೀಟನು ಧರಿಸದು ಉತ್ಕಾಟಸನ ರೀತಿಡು ಕುಲ್ದು ಭಕ್ತರೆನು ದರ್ಶನ ಕೊರ್ಪೆರ್. ಇಡೆಗ್ ಬತ್ತದು ಮಹಾಗಣಪತಿಗ್ ಪ್ರಿಯವಾಯಿನ ಅಪ್ಪನ್ ಪರಕ್ಕೆ ಕೊರ್ಪೆಂದು ಎನ್ನಿಂಡ ಅವು ಏತೇ ಕಷ್ಟ ಇತ್ತಂಡ್ಲ ಆಯ್ನತ್ ಬೇಗನೆ ದೂರ ಆಪುಂಡುಗೆ. ಇಲ್ಲಡು ಒವ್ವೇ ಶುಭ ಕಾರ್ಯ ವೈಯಕ್ತಿಕ ಸಮಸ್ಯೆ ಇತ್ತಂಡ್ಲ ನಂದಾವರ ವಿನಾಯಕಗ್ ಅಪ್ಪ ಕೊರ್ಪೆಂದು ಎನ್ನಿಂಡ ಆ ಕೆಲಸ ಆಪುಂಡುಂದೇ ಅರ್ಥ. ಅಂಚಾದ್ ಅಪ್ಪದಡ್ಡಿಯ ಪಂಡನೆ ಯಾರು ಅವು ನಂದಾವರದ ಗಣಪತಿ ಬಪ್ಪನನೆ ಪಂದ್ ಈ ಕ್ಷೇತ್ರದ ಬಗ್ಗೆ ಪನ್ಪೆರ್. ಅಂಚನೆ ಮುಲ್ತ ಶಂಕರನಾರಾಯಣ ದೇವೆರ್ನ ಸಾನ್ನಿಧ್ಯಲ ಉಂಡು. ಮುಲ್ಪ ಉಪ್ಪಿನ ಶಂಕರನಾರಾಯಣ ಲಿಂಗನು ಉದ್ಭವ ಮೂರ್ತಿಂದ್ ಪನ್ಪೆರ್. ಲಿಂಗದ ಮಧ್ಯೆ ವಿಭಾಜಕ ರೇಖೆ ಉಂಡು. ಲಿಂಗದ ಬಲಭಾಗನು ಶಂಕರ ಎಡಭಾಗನು ನಾರಾಯಣ ಅಂದ್ ಪನ್ಪೆರ್. ಅಂಚಾದ್ ಈ ದೇವಸ್ಥಾನನು ಹರಿಹರ ಪಂದ್ ಲೆಪ್ಪೆರ್. ಅಂಚನೆ ಶಂಕರನಾರಾಯಣನ ಎಡಭಾಗುಡು ಶ್ರೀ ದುರ್ಗಾಂಬ ದೇವಿನ ಪ್ರತಿಷ್ಠಾಪನೆ ಮಲ್ತೆರ್. ನಂದಾವರಡ್ ಪ್ರತಿ ವರ್ಷ ಫೆಬ್ರವರಿ ತಿಂಗೊಳ್ಡು ಜಾತ್ರೆಲ ಆಪುಂಡು.